ಓಯ್ madam. Hi lovers family guys, good morning ಮಾತಾಡಗ್ಲ. So ಇನ್ನಿತ blog ದಾದ ಪಂಡ ಒಂತ ಸಾನ್ವಿನ ಒಟ್ಟಿಗೆ ಸಾನ್ವಿನ ಸಾನ್ವಿನ ಸಾನ್ವಿ ಒಂಜಿ ವರ್ಷ ಅಂಡಿಗ್ಲೆ ಮಾತಾಡಗ್ಲ ಗೊತ್ತುಂಡು. ಸೊ ಕೆಲವು ಚೇಂಜಸ್ ಆತಂಡೆ, ಗೊಬ್ಬು ನೆಟ್ ಆವಡ್ ಅತ್ ಇಮಿಟೇಟ್ ಮನ್ಪು ನೆಟ್ ಆವಡ್. ಸೊ ಕೆಲವು ಚೇಂಜಸ್ ಆತಂಡು. ಸೊ ಆಯ್ತ ಕ್ಲಿಪ್ಪಿಂಗ್ ಒಂತೆ ಪಾಡುವೆ ಆನಿನಿ ಅಂಚನೆ ತುಕ ಬಾಲದ ಫುಡ್ ಎಲ್ಲ ತೋಚ್ಪಾವೆ ಆನ್. ಒಂಜಿ ಈವ್ನಿಂಗ್ ದ ಫುಡ್ ತೋಚ್ಪಾವೆ ಪಂಡ ಮಾರ್ನಿಂಗ್ ಆಲ್ರೆಡಿ ಅನ್ ಮಲ್ತ ಆತಂಡು. ಸೊ ಸ್ಕಿಪ್ ಆಂಡ್, ಸಾರಿ. ದಾನೆ ಸಾನ್ವಿ ದಾನೆ ದಾನೆ ಶೇಲೆ ಮಲ್ಪುಂಡು. ಸರಿ ಗೈಸ್, ಇನ್ನದ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ತೇನೆ. ನಮ್ಮ ಸಾನ್ವಿ ತುಲಿ, ಸಾನ್ವಿ ಶೇಲೆ ಶೇಲೆ. ಸೊ ಸರಿ, ಇಂಥ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ತು. ಸುರುದು ಅಂತ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಆದಿತ್ತು ಜಾಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಗಲಿ, ಅಂಚನೆ like share comment ಮಾಡ್ಲೆ guys. ಸರಿ ಅಪ್ಪ, ನಮ್ಮ ಇಂಥ ವಿಡಿಯೋ ಒಂಜಿ ಸ್ಟಾರ್ಟ್ ಮಾಡ್ಬೋಗದೆ ಮಾಡ್ಬೋಗದೆ. ಸಾಮಿ ರೆಡಿ ಉಳ್ಳಾರತೆ? ಹಾಂ, ಇನ್ನಿತ ಒಂಜಿ ಗೇಮ್ ಗೊಬ್ಬರ ರೆಡಿ ಉಳ್ಳಾರತೆ? ಹಾಂ, ಓಯ್ ಮೇಡಮ್. ದಾದಾ ದಾಳಿಚ್ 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 ದಾಳಿಚ್. ಸರಿ ಗೈಸ್, ಫಸ್ಟ್ ತುಲೆ ಒಂಜಿ ಟ್ರೈಪಾಡ್ ಕೊರ್ತೆ, ಒಂಜಿ ಉಪ್ಪು ನೆನಡು ನಿಜವಾದ ಮನೋಡ. ಸೊ ಒಂಜಿ ಆಲ್ರೆಡಿ ಆನೆ ಕದತದೆ. ಅಂಚ ಓ ಇತ್ತೆ ಒಂದೊಂಜಿ ಕದತದೆ ಕದತ್ವೇರ ಅಂದೆ. ಓ ಸಾನ್ವಿ, ಇರ್ ನಮ್ಮೆರನ ಬೊಕ ದೀಯ ಇರು. ಹಾ, ಇರೇಗಿ ಇರೇಗಿ. ಸಾನ್ವಿ ರೆಡಿ ಉಳ್ಳಾರಾ? ಸಾನ್ವಿ, ಓಯ್ ಮೇಡಮ್, ರೆಡಿ ಉಳ್ಳಾರತ? ಗೈಸ್ ತುಲೆ, ಸಾನ್ವಿನ್ ಫುಲ್ ಪ್ರೊಟೆಕ್ಷನ್ ಉಂತ ಅದನ್ನೇ ಟೈಮ್ ಚೇರಡ್. ಸೊ ದಾಪಂಡ ತಿರ್ತು ಬುಡಿಯಡ ಫುಲ್ ಬಲ್ತೊಂದು ಆರ್ನ ಪಿರೋಡ್ ಬಲ್ತು ಬಲ್ತು ಇಂಕ್ಲ ಬಚ್ಚುಡು. ಸೊ ಸಾನ್ವಿನ ಫಸ್ಟ್ ಗೇಮ್ ದಾದ ಬಂಡ, ಈ ಸಾನ್ವಿನ ಫಸ್ಟ್ ಗೇಮ್ ದಾದ ಬಂಡ ನಮ್ಮ ಮಲ್ತಿಲಕನೆ ಜೋಕುಲು ಇಮಿಟೇಟ್ ಮನ್ಪೋಡು. ಸೊ ಫಸ್ಟ್ ಗೌ ದಾಪಂಡ ಅಕುಲು ಬೇಗ ಒಂಜಿ ಮಂಡೆಗ್ ದೆತೊನ್ನು ಬೊಕ್ಕ ಬೇಗ ಕಲ್ಪುವ. ನಮ್ಮ ಹೊರ ಪಂದ್ಕೊಂಡನೆ ಅಕ್ಲೆಗ್ ರಪ್ಪ ಅಂದಾಜ್ ಆಪುಂಡು, ನಿಕುಲೆಗ್ಲ ಗೊತ್ತಿಪ್ಪು, ಎಕ್ಸ್ಪೀರಿಯನ್ಸ್ ಆದಿಪ್ಪು. ಸೊ ತುಲೆ, ಜಾಸ್ತಿ ಪಾತ್ರಂದೆ ಸಾನ್ವಿನಂತೆ ಗೊಬ್ಬಾಗ ನಮ್ಮ. ಸಾನ್ವಿ ಫಸ್ಟ್ ಅಂತ ಟ್ಯಾಪ್ ಟ್ಯಾಪ್ ಮನ್ಪೆ ಟೇಬಲ್. ಸೊ ಸಾನ್ವಿಲ ಅವೇನು ಎನ್ನೆಲ್ಲ ಕನಿ ಇಮಿಟೇಟ್ ಮನ್ಪೋಡು. ಸಾನ್ವಿ, ಟ್ಯಾಪ್ ಟ್ಯಾಪ್ ಎಂಚ ಮಪ್ಪುನು? ಎಂಚ ಟ್ಯಾಪ್ ಟ್ಯಾಪ್ ಮನ್ಪುನು? ಟ್ಯಾಪ್ ಟ್ಯಾಪ್ ಎಮ್ಮ ಎಂಚ ಟ್ಯಾಪ್ ಟ್ಯಾಪ್ ಮನ್ಬೇರು? ಟ್ಯಾಪ್ ಟ್ಯಾಪ್ ಮನ್ಬ್ಲೆ, tap tap tap. Saanvi tap tap ಮಂತಿನ ತುಯ್ಯರ್ ನಿಕುಲು ಒಂಜಿ ರಡ್ಡ್ ಸತಿ ಬೊಟ್ಟಿವಲ್ಲ ಆತೆ ಅಲೆ ತುಲಿ ಮೂಲ್ ಬೊಟ್ಟಂತೆ. ಸೊ ನಾನು ತುಲಿ ಅಲೆ ಒಂಜಿ ಕೆಲವು ವಿಡಿಯೋ ನಿಕುಲು ತೂದುಪ್ಪಾರೆ, ಕೆಲವು ವಿಡಿಯೋ ನಿಕುಲು ತೂದುಪ್ಪಾರೆ ರಾಮ ರಾಮ ಕನ್ಪಾದೆ. ಸೊ ಐಟ್ ರಾಮ ರಾಮ ವಿಡಿಯೋಡು ಜೋಕುಲು ರಡ್ಡ್ ಜನ ಇಂಚ ಇಂಚ ಬೊಟ್ಟು ವೇರು. ಸೊ ಸಾನ್ವಿ ಲಂಚನೆ ಬೊಟ್ಟು ವೇರು. ತುಲೆ ಸಾನ್ವಿ, ಆಟ ಮೈದ ಎಂಚ ಕುಲ್ಲುನು? ಆಟ ಮೈದ್ ಕೂಚಿಲೆ, ಆಟ ಮೈದ್. ಹಾಂ, ರಾಮ ರಾಮ ಮಪ್ಪುಲಿ ಸಾನ್ವಿ, ರಾಮ ರಾಮ ವಾತುಲಾತನೆ. ಹಾ ತುಲೆ ತುಲೆ, ರಾಮ ರಾಮ ಎಂಚ? ರಾಮ ರಾಮ ಎಂಚ? ರಾಮ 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 ಯವ ಅವ ಇಂಚಿನ తెలుపునంచ. ಮಿತ್ತುಲಿ ಮಿತ್ತು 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 ತುಲಿ ಮಿತ್ತು ತುಲಿ. ಹಾಂ, ಶೀ ಶೀ. ಸ್ವಾಮಿ ಅಮ್ಮ ಬನ್ನಿಗೆ, ಅಮ್ಮ ಅಮ್ಮ ಬನ್ನಿ, ಅಮ್ಮ ಅಮ್ಮ ಉಲ್ಲರೆ ಮೂಲು ಅಮ್ಮ ಬನ್ನಿ, ಅಮ್ಮ ಅಣ್ಣತ್ತು ಅಮ್ಮ ಆ ಮಾಮ ಅಮ್ಮ ಮಾಮ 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 ಬನ್ನಿ. ಒಳ್ಳೇರು ಮಾಮ, ಪುಟ್ಟ ಮಾಮ. ಹಾ, ಏರಿ ಮಾಮ ಎಂಜ ಸಣ್ಣ? ಹಾ, ಮಾಮ. ಹಾ, ದೊಡ್ಡ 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 ಬನ್ನಿ. ಹಾ, ದೊಡ್ಡ ಅಣ್ಣ. ಹಾ, ಅಜ್ಜ ಅಜ್ಜ ಒಳ್ಳೆ ರಜ್ಜ ಬತ್ತೆ, ರಜ್ಜ ಬತ್ತೆ, ರಜ್ಜ ಅಜ್ಜ ಒಳ್ಳೆ ರಜ್ಜ ಅಜ್ಜ ಬನ್ನಿ, ಅಜ್ಜ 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 ದಾಳಿಂಚಿ ಅಜ್ಜ ಈ ಎಂಚ ಅನ್ಬ್ಲೆ? ಈ ಬೊಕ್ಕ ಬೇತೆ ಬೇತೆ ಬನ್ನಿ. ಪಪ್ಪ ಎಂಗಲ ಸಾನ್ವಿ ಫುಲ್ ಬಲ್ಪುನ ಮೂಡುಲ್ಲೇರಿ ತಲ್ಪ ಟ್ರೈಪಾಡ್ ದೀತೆ ಅವೇನು ದೆಪ್ಪರ್ಲ ಬರೋಂದುಲ್ಲೆ ರೆಕಾರ್ಡ್ ದಿಂಚಿ ಓಡೆ ಓಡೆ ಏದದಿ ಸಾನ್ವಿನ ಪೋಕ್ರಿ ಡಾಯ್ಜಿ ಗೈಸ್ ಸಾನ್ವಿನ ತು ಇಂಚ ಸಾನ್ವಿ ತುಲಿ ಒಂಜಿ ಯಾನ್ ಇಮಿಟೇಟ್ ಮನ್ಪೋಡಂಡ ಮಸ್ತ್ ಕಷ್ಟ ಅವೇ ನಾರ್ಮಲ್ ಡೇಸ್ ಇದಂಡ ಶೋಕುಡು ಇಮಿಟೇಟ್ ಮಂತೊಂದು ಪೋಲು ಇನಿ ತುಲಿ ಪೋಕುರಿ ಮನ್ಪುನು ದಾದಿ jumping on the bed, jumping on the bed. ಎಂಚ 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 ಪ್ಲಿಂಕಿಶ್ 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 ಎಂಚ ಎಂಚ ಮುಮ್ಮ ಎಂಚ ಎಂಚ ಆ ಸ್ವಾಮಿ ಜೋಜನೆ ಕೃಷ್ಣ ಜೋಜ ಸ್ವಾಮಿ ಸ್ವಾಮಿ ಕೃಷ್ಣ ಜೋಜ ಮಪ್ಪಲೆ ಹಾ ಸ್ವಾಮಿ ಜೋಜ ಪ್ಲೇಂಕಿಶ್ ಕೊಳ್ಳಮ್ಮ ಆ ಕೃಷ್ಣ ಜೋಜ ಪ್ಲೇಂಕಿಶ್ ಕೃಷ್ಣ ಜೋಜ ಪ್ಲೇಂಕಿಶ್ ಕೊಳ್ಳೆ ಆ ಪ್ಲೇಂಕಿಶ್ ಪ್ಲೇಂಕಿಶ್ ಎಂಚ ಕೃಷ್ಣ ಜೋಜ ಕೊರ್ಲೆಪ್ಪ ಯಾಂಗ್ ಕೊರ್ಪೆ ಅಮ್ಮ ಕೊರ್ಪೆಡ್ತಿಲ್ಲ ಮಗಲೆ. ಸಾನ್ವಿನ ಅಮ್ಮೇರ್ ಬೈದೇರ್ ತುಲಿ ರಾಜೇರ್ ರಾಜೇರ್ ಬತ್ತೇರು ಒಂಜಿ ಒಣಸಾದ್ ಜಸ್ಟ್ ಕುಲ್ಲಿ ನಾತ್ರಾರು ಯಾನ್ ತುಲೆ ಬೆನ್ನು ಬಿಡದ ಬೇತಾಳಲ್ಲ ಕೈಲಿ. ಇಜ್ಜಿ ಪೋಯ್. ಇನಿ ಆಂಡಲ ಒಂಜಿ ವಿಡಿಯೋ ಬಲೆ ಅಂತ ಬಂದು ಫುಲ್ ಆದೀತೆ ಬಟ್ ಮಗಲ್ ತುಲೆ ಅಂಚಿ ಪೋಯಿ ಕುಲ್ಲರಲ್ಲಿ ಒಟ್ರಾಸಿ ಅಂದ್ ಒಟ್ರಾಸಿ ಕುಲ್ಲರೆ ಬಲ್ಲಿ. ಪೋಯ್ ಪೋಯ್ ನಮ್ಮ ಪೋಯ್ ಉಂಚಿ ಪೋಯ್ ಕಾರ್ಡ್ ಪೋಯೆ ಬೈಕ್ ಪೋಯೆ. ಸಾನ್ವಿಗೆ ತಾನ ನೆರ್ಪೆ ತುಲೆ ಗೈಸ್ ಅಲ್ಲಿಗೆ ಗೊತ್ತಾಪುಂಡವು ಸೊ ತುಲೆ ಕಣ್ ಇಜ್ಜಿಯ ಇಜ್ಜಿಯ ಏರವ್ ಬಾಬಾ ನನ್ನಿ ಬಾಬಾ ನನ್ನಿ ಪಕ್ಕೊಂಡಿಟ ಒಬ್ಬ ಆ ಇಜ್ಜಿಯ ಆ ಪೋಯ್ ನಮ್ಮ ಪೋಯ್. ಪಪ್ಪಗ್ ಪಪ್ಪಗ್ ಬಾರಿ ಕೊಂಡಿಡಾತನ್ ಪಪ್ಪಗ್ ಪಪ್ಪಗತೆ ಪಪ್ಪಗತೆ ತೆಲ್ಪು ಆ ಪೋಯ್. ಮೆರ್ಲ ಮಗಲ್ಲ ಪೋಯರು ತುಲೆ ಅಕಲೆಗ್ ರಡ್ಡ್ ಜನಕ್ಲೆ ಒಂಜೇ ಬೇಲೆ ಪೋದು ಗಾಡಿ ಹಿಡ್ಕೂತೊಂಡು ಅದೇ ರಾಜರೇ ಅಂದ್ ಅವು ಗಾಡಿ ಕುಲಿ ಪೆಟ್ಟಿಗೆ ಸರಿ ಆಪಿರಾರು ಎಂಕಲ್ಲ ವಾದ್ಯ ಉಂತುಂಡು ತುಲೆ. ಗಾಡಿ ಎಂಚ ಬುಡ್ಪಿನಿ ಗಾಡಿ ಬುಡ್ಪಿನಿ ಜಾವು ಪಡ್ಕೊಳ್ಳದೆ ಗಾಡಿ ಎಂಚ ಬಾಬಾ ಕೆನ್ನೆ ಬಾಬಾ ಕೆನ್ನಿಗೆ ಸ್ಟೇರಿಂಗ್ ಉಂಡು ಕೆನ್ನೆ ಸ್ಟೇರಿಂಗ್ ಉಂಡಪ್ಪ ಗಾಡಿ ಎಂಚ ಬುಡ್ಪಿನಿ ಸ್ಟೇರಿಂಗ್ ಉಂಡು ಗಾಡಿ ಎಂಚ ಬುಡ್ಪಿನಿ ಉಂತಾರಂಡ ಬುಡ್ತುದು ಆ ಸ್ಟೇರಿಂಗ್ ತೋಜಲ್ಲಿ ಬಾಲೆಗೆ ಸ್ಟೇರಿಂಗ್ ಆ ಸ್ಟೇರಿಂಗ್ ಉಂಡಮ್ಮ ಸ್ಟೇರಿಂಗ್ ಎಂಚ ಗಾಡಿ ಎಂಚ ಬುಡ್ಪಿನಿ ಸರಿ ಫೈನ್ ಗಾಡಿ ಫ್ಯಾನ್ ಬಾಡ್ದು ಹ್ಮ್ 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 ಹಾ ಗಾಡಿ ಎಂಚ ಬುಡ್ಪಿನಪ್ಪ ಗಾಡಿ ಹಾ ಓ ಅಂಚನೆ ಗೇರ್ ಎಂಚ ಬಾಂಡು ಗೇರ್ ಗೇರ್ ಪಾಡ್ಲೆ ಗೇರ್ ಗೇರ್ ಪಾಡ್ಲೆ ಗೇರ್ ಗೇರ್ ಬಾಂಡ ಪಾಡ್ಲೆ ಗೇರ್ ಸಾಂಗ್ ದೀತು ಜಿ ಓ ಸಾಂಗ್ ದೀಪೇರಿಯಪ್ಪಲ್ಲ ಅವೇ ಅವೇ ಅದೀಪ ಒಂಚೂರು ಪೊರ್ತಾ ದೀಪ ಚೂರು ಪೊರ್ತಾದ ಅದೀಪ ದೀಪಯ್ಯ ಒಟ್ರಾಸ ಕೈ ನೂಕುಂದುಲ ದಾದ ಸಾನ್ವಿ ಅಪ್ಪು ದಾದೆ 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 ಬಾಕಿಲ್ ಬಾಡ್ಲಿ ಓ ಬಾರಿ ಜೋರಾತದು ಏ ಯಶನೆ ಗಾಡಿ ಇವಾಗ ಬಾಕಿಲ್ ಬಾಡ ಪಕ್ಕದಗಳು ಉಂಡಾಪುನ ಎಂಚಪ್ಪ ಕನ್ನಡಿ ಎಂಚ ತೂಪಿನಿ ಕನ್ನಡಿ ಕನ್ನಡಿ ಎಂಚ ತೂಪಿನಿ ಒಲೆ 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 ಕನ್ನಡಿ ಎಂಚ ಕನ್ನಡಿ ತುಲೆ ಆ ಆ ಅಮ್ಮ ಒಳ್ಳೇರು ಅಮ್ಮ ಆ? ಅಮ್ಮ ಒಳ್ಳೇರು ಸಾನ್ವಿ ಹಾ ಚಾಲ ಅಂಡೆ ಪದ್ಯ ಚಾಲ ಅಂಡೆ ಇಜ್ಜಾ ಈರಲ್ಲೇ ಕೂಡ ನೆನಪು ಮಲ್ಪುಜ ಪೊಳ್ಳತೆ ಪೊಡ್ಲು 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 ಬೊಚ್ಚಿ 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 ಅವು ತುಯಿ ತುಯಿ ದೆಪ್ಪೊಚ್ಚಿ ಬೊಚ್ಚಿ ಬೊಚ್ಚಿ ಪೊಡ್ಲು ಉಪ್ಪಡಿ ಅವು ಅವು ಪಡ ಅವು ಪಡ ಶೋಕುದತೆ ಆಂಡ ನಿಕಲ್ನ ರಡ್ಡ್ ಜನತ ಅರೆ ಬಿದಲ್ಲ ಬರ್ಪುಜೆರ್ ಅಲೆ ಬುಲೈ ಓಡೆ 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 ಬೊಂಡ ದೆಪ್ಪುನಾ ಇಂಚಪ್ಪ ಬೊಂಡ ದೆಪ್ಪು ಆಯ್ತು ಬೊಂಡ ದೆಪ್ಪರೇನ ಸಾನ್ವಿ ಬೊಂಡ ಉಂಡು ಉಂಡು ಬೊಂಡ ದಾಸು ದಾಸು ಬತ್ತಿ ದಾಸು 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 ಹಪ್ಪು ಕೊರಡು ದಾಸು ಪಾಪ ತಾಯಿ ಹಪ್ಪು ಪಾಪ ದಾಸು ಪಾಪ ಆಪ್ಲೆ ಪಾಪ ಪಾಪ ಬಾಬನ್ನಿ ದಾಸು ಬಾಬನ್ನಿ ಯಾನ್ ಪಾಪ ಯಾನ್ ದಾಸ ಬಾಬಂದಿ ಬೊಂಡ ತುಲಿಗೆ ಬಬ್ಬ ಅವಳು ಅವಳು ತುಲಿ ಬೊಂಡ ಓ ಎಂಚ ದೆಪ್ಪುನಮ್ಮ ಬೊಂಡ ತುಲಿ ಮಳ ಮಳ ಬೊಂಡ ಎಂಚ ದೆಪ್ಪುನಮ್ಮ ಎಂಚ ದೆಪ್ಪುನ ಬೊಂಡ ಎಂಚ ದೆಪ್ಪುನ ಅಜ್ಜ ಅಂಚ ದೆಪ್ಪುನ ಅಲೆಗ್ ಕಾಸ್ಟ್ಲಿದ ಬೊಂಡ ಬೋಡು ಗೆಂದಳಿಗೆ ಎಂದಲಿ ಅವ್ರು ಗೆಂದಳಿ ಅವಡು ಅಲೆಗ್ ಉಲಾಯಿ ಪೋರೆ ಮನಸ್ಸೇ ಇಜ್ಜಿ ತುಲೆ ಜಾಲ್ಡೆ ಕುಲ್ಲೋಡು ಅಲ್ಲೇನು ಜಾಲ್ಡೆ ಕುಲ್ಲಾಗಲೇನು ಸಣ್ಣ ಯಬ್ಬ ಯಬ್ಬ ಸಾನ್ವಿ ಅಂತ ಪಪ್ಪನೊಟ್ಟು ಗೊಬ್ಬದು ಪಿದಾಡಿ ಏರಾರು. ಸೊ ನನೈತೆ ಸಾನ್ವಿನ ಒಂತೆ ತುಲೆ ಎಂಕಲ ಸಾನ್ವಿ ಈ ಪಿ ಪಿ ಒಂಜಿ ಉರ್ಪುನ ಏನು ಕಲ್ತದೇರು. ಸೊ ಎಂಚ ಪಿ ಪಿ ಉರ್ಪುನ್ ಸಾನ್ವಿ ತೋಜಾಲಿ ಅಮ್ಮ ಗುರ್ತು ತೋಜಾಲಿ ತುಲೆ ಒಂದೊಂಜಿ ಕಲ್ತದೇರು. ಸೊ ಅಮ್ಮ ಎತ್ತ ಬರುಪೇರು ತುಲೆ ಇನಿ ಆನ್ ಮೂಲು ಸೂಜಿ ರವತ್ತ ರೆಸಿಪಿ ಮಂತೊಂದುಲ್ಲೆ. ಫಸ್ಟ್ ಗೀ ಪಾಡಿಯತುಲೆ ಅಂಚನೆ ಒಂತೆ ಸಾಸೆಮಿ ಪಾಡೊಂದುಲ್ಲೆ. ಸಾಸೆಮಿ ಪಾಡಿ ಬೊಕ ಒಂತೆ ಮಂಜೂಲ್ದ ಪೊಡಿ ಅಂಚನೆ ಒಂಜಿ ರಡ್ಡ್ ಚಮಚದಾತ್ ಸೂಜಿ ರವ ಉಂದೆನ್ ಲಾಯ್ಕ್ ಮಂತುದು 2 ಮಿನಿಟ್ಸ್ ಫ್ರೈ ಮಂತೊನ್ಲೆ. ಸೊ ಫ್ರೈ ಮಂತಾಯ್ ಬೊಕ್ಕ ಮೂಲ್ತುಲೆ ಒಂಜರ್ ಲೋಟದಾತ್ ನೀರು ಪಾಡ್ದೆ ಐಕ್ ನಾನಿತ್ತೆ ನಮ್ಮ ಫ್ರೈ ಮಂದಿನ ರವೆನ್ ಪಾಡುಡು ಅಂಚನೆ ಒಂಜಿ ರಡ್ಡ್ ತುಂಡು ಕಲ್ಸಕ್ಕರೆ ಪಾಡ್ಲೆ. ನಾ ಲಾಯ್ಕ್ ಮಂತ್ ಮಿಕ್ಸ್ ಮಂತದ ಒಂಜಿ 10 ಮಿನಿಟ್ಸ್ ಕೊದ್ದಿ ಅಲೆ ಗೈಸ್. ಎಂಗಲ ಸಾನ್ ನಿಂತುಲೆ ಗೈಸ್ ಆರು ಒಂಜಿ ಕಿಚನ್ ಅಂಡ್ ಮನ್ಪಂದೆ ಕುಲ್ಲುಡಾಂಡ ಅರೆ ಒಂಜಿ ಒಂದು ಕೊಡ್ತುಪ್ಪೆ ಕಲ್ಸಕ್ಕರೆನೆ. ಸೊ ಜುಮ್ಮು ಒಂದು ಕುಲ್ಲು ಏರು ಹೌದಾ ಅದೇ ಖಾರ ಕಟ್ಟಿದ್ದೀನ ಊರೆಲ್ಲ ತಿಂದರೆ ಕೊಡ್ದು ಬಿಡ್ಬೇಕಾಯ್ತು ಏನಾದ್ರೂ ಒಂದು ತಿನ್ನೊಂದು ಪೋದು ಮೂಂತುಲೆ ಗೈಸ್ ಫುಲ್ ಒತ್ತರಿ ದೀತಿರ್ತದೆ ಪೂರಾ ನೀರುಳ್ಳಿ ದಕ್ಕದು ತಾಯ್ತು ಮಂತ್ ಮೂಲು ಎಕ್ಸಸೈಸ್ ಮಂತೊಂದು ಇರಾರು. ಅದೇ ಸಾನ್ವಿ ಎಕ್ಸಸೈಸ್ ಎಕ್ಸಸೈಸ್ ಮಂತೊಂದುಲ್ಲಾರಾ ಅಂದೆ ಎಕ್ಸಸೈಸ್ ಎಕ್ಸಸೈಸ್ ಒಂದೇ ಮಲ್ಲಿ ಮಾತನಾಟ ಬಬ್ಬು ಮೂಲೆ ಆ ನಿಮಿಷ ಲಾಕ್ ಮಾಡ್ಬಿಡ್ತೀನಿ ಕಿಚನ್ಗೆ ಒಡೇಗ್ಲ ಪೋಪುಜೇರ ಅದಾಗ ಅದೇ ಶಾನ್ ಬಾಬಾ ಅದು ಕಲ್ಸಕ್ಕರೆ ಬೂಡಿ ಮೂಲು ಕಲ್ಸಕ್ಕರೆ ಅಪ್ಪೋ ಕುಡುಗಾದ ಒತ್ತಾರೆ ದೇರು ಪೋಯಿ ನೀರು ಹ್ಞೂ ದೂರ ಫ್ರಿಜ್ ತಿನ್ನಿ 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 ಮಾಮ. ಸೊ ಮೂಲ್ತುಲೆ ರೆಡಿ ಆಂಡ್ ಸೂಜಿ ರವ ಒಂದೇನು ಜೋಕ್ಲೆಗ್ ಕೊರ್ಲೆ ಕಾಂಡ ಕೊರಿ ಎರಡಲ ಆಪುಂಡು ಬಯ್ಯ ಕೊರಿ ಎರಡಲ ಆಪುಂಡು. ಸೊ ಮಸ್ತ್ ಇಷ್ಟ ಆಪುಂಡು ಮಸ್ತ್ ಎಡ್ಡೆಲ ಜೀವಗು. ಸೊ ತುಲೆ ಸಾನ್ವಿ ತಿನ್ನೊಂದುಲ್ಲೇರು ಇಷ್ಟ ಆತನಲ್ಲಿಗ ಗೈಸ್. ತೂಯರ ಇಂಥ ವೀಡಿಯೋ ಸಾನ್ವಿನ ಒಂಜಿ ಪೋಕ್ರಿ ಅವಡು ಅಂಚನೆ ಸಾನ್ವಿ ಇಮಿಟೇಟ್ ಮನ್ಪುನ ಅವಡು ಕೆಲವು ಪೂರ ಕಲ್ತಿನ ಪೂರ ತೂತಾರ್ ನಿಕಲು ನಿಕಲ ಜೋಕುಲ್ಲ ಇಂಚನೆ ಮಂತೊಂದಿತ್ತೆರಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅಂಚನೆ ಕೆಲವು ಜೋಕುಲ್ ಲೇಟ್ ಕಲ್ಪುವ ಅಂಚ ದಾಲ ಇಮಿಟೇಟ್ ಮಂತೊಂದಿಜ್ಜೆರಡ ನಿಕುಲೇ ಕೈ ಪತ್ತದ ಅವಡ್ ಬೊಟ್ಟುನ ಪೂರ ಅವಡ್ ನಿಕುಲ್ ಕಲ್ಪಾಲೆ. ಸೊ ಅಕುಲ್ ಕಲ್ಪೊನ್ವ ಸರಿ ಒಂಜಿ ಫುಡ್ಡುಲ್ಲ ತೂಯಾರೆ ಇನ್ನಿತ ಒಂಜಿ ಸೂಜಿ ರವತ್ತ ಫುಡ್ಡುಲ್ಲ ತೂಯಾರ್ ನಿಕುಲು. ಸೊ ಒಂದು ಮುಂದಂತೂ ಒಂದಂತೂ ಮಸ್ತ್ ಇಷ್ಟ ಆಪುಂಡು ಸಾನ್ವಿಗ್ ನಿಕಲ್ನ ಜೋಕುಲೆಗ್ಲ ಇಷ್ಟ ಅವು ಗೈಸ್. ವೀಕೆಡ್ ರಡ್ ಸತಿ ಮಂತ್ ಕೊರ್ಲೆ ಇಂಚನೆ. ಸರಿ ಗೈಸ್ ಇಂಥ ಬ್ಲಾಗ್ ಇಡೀಗೆ ಏನು ಮನ್ಪೆ ಇಂಥ ಬ್ಲಾಗ್ ಈತೆ ಯಾವ ಒಂದು ಆಪುಂಡು ಇಂಥ ಬ್ಲಾಗ್ ಒಂಜಿ ಇಷ್ಟ ಆದಿತ್ತಂಡ please like share subscribe ಮನ್ಪ್ಲೆ ಇಬ್ಬರಿ ಕಮೆಂಟ್ ಮನ್ಪ್ಲೆ ಗೈಸ್. ಇನ್ಸ್ಟಾಗ್ರಾಮ್ ಒಂಜಿ ಫಾಲೋ ಮಂತಿತ್ತು ಜಡ್ ಒಂಜಿ please Instagram follow ಮಂತೊನ್ಲೆ ಈತನ್ ಪನೊಂದು ಇಂಥ ಬ್ಲಾಗ್ ಇಡೀಗೆ ಏನು ಮನ್ಪೋ guys. Next blog ಇರ್ತೀವಿ ಅದನ್ನ stay tune tata bye.